ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ಹೋಳಿ ನಲಿಕೆದ ಬಗ್ಗೆ ಒಂತೆ ತೆರಿಯನುಗ. ತರನಿಲಿಕೆ ಮುಂಡಾಸು, ಮುಂಡಾಸುಗು ಅಬ್ಬಲಿಗೆ, ಗೊಂಡೆ ಪೂತ ಐತ ಸಿಂಗಾರ, ಮೇಯ್ನಿಲಿಕೆ ಬಣ್ಣ ಬಣ್ಣದ ತುತ್ತೈತದ ಅಲಂಕಾರಡು, ಕಾರುಗು ಗೆಜ್ಜೆ ಕಟೊಂದು ಊರಿಲ್ಲದ ಜಾಲುಗು ಈ ತಂಡ ಬತ್ತದು ನಲಿತಂಡ ಹೋಳಿದ ರಂಗು ತುಳುನಾಡು ಪಸರಣಿಂದೇ ಅರ್ಥ. ತುಳುನಾಡದ ಮರಾಠಿ ಜನಾಂಗದಗಲ್ನ ವಿಶಿಷ್ಟ ಆಚರಣೆ ಈ ಹೋಳಿ ನಲಿಕೆ. ಉಡುಪಿ, ಕುಂದಾಪುರದ ಕೆಲವು ಭಾಗಡು ಈ ನಲಿಕೆ ತೋಜಿದು ಬರ್ಪುಂಡು. ಈಶ್ವರ ದೇವೆರ್ನ ಆರಾಧಕೆರಾಯಿನ ಮರಾಠಿ ಜನಾಂಗದಗಲು ಹೋಳಿದ ವೇಷಡು ಕೊಂಕಣಿ, ಮರಾಠಿ ಪದ್ಯ ಪಣೊಂದು ನಲಿಪುನ ಈ ನಲಿಕೆಡು ಗುಮ್ಮಟೆ ಪದ ಬೊಕ್ಕ ಕೋಲಾಟ ನಲಿಕೆ ವಿಶೇಷವಾದುಂಡು. ಮಹಾಭಾರತ, ರಾಮಾಯಣದ ಕತೆತ ಸಾರ ಈ ಪದ್ಯೊಲೆಡು ಕೇಂದು ಬರ್ಪುಂಡು. ಇಲ್ಲ ಬಾಕಿಲಿಗೆ ಬರ್ಪಿನ ಹೋಳಿ ನಲಿಕೆದಗಲಿಗೆ ಇಲ್ಲದ ಯಜಮಾನೆ ಅರಿತಾರ ಈ ಬಚ್ಚಿರೆ ಬಜ್ಜೆಯಿ ಕೊರ್ಪಿನ ಕ್ರಮ ಅಕೇರಿಡ್ ನಡಪುಂಡು.